ಅವು ನಿನ್ನ ಮದ್ಮೆ ಪ್ಲೇಟಿಗೆ 250 ಪಾಡ್ಗ ಗೀ ರೋಸ್ಟು ಚಿಲ್ಲಿ ಸ್ಪಾನ್ಸರ್ ಮಲ್ಪಲೆ Hello guys. Amara nilanchene pardini ruwast. This is Bachari. Actually, enkolo ini Sunday ta madhyamaka raje ittanu ancha. Road danchi battini. Road korti kuldippole palakandadalpa. Alda paaterrandu battini. All oluppol pandu saddeji kode foreign the status pardolu. Marani Bangalore the status pardolu. Ini udah lol, lol fan rap jal, tahu jauh ini klik italin. Iya udah buatin ya gue deh, Burj Khalifa na. Dubai. Satya maniar na ya u. Ini awe na friend tara buatin. Iya, tahu apa ya? Bala perang ada puka. Unda itu. Unda bala. Bale. Mana perang. Perang ay kore jangan letai dah. Ada titik dan jenda lewulun. Enna iPhone deh. Atya, enna Oppo. Camera deji, incident. Ini iPhone ada kan? Poco. Camera Poco na. Enna camera deji, enna baka dikshan problem lah. Itu buruk kita abba. Incident ji. Mara kotu unda. Paris batun, papa. Dah kucing. Oh kai deh. Ini John Parno sendiri. Walakar. Tuh lah berarti tindut lah baka. Ini kerajaan ini? Iya, madhyamaka. Dah. Ali ramande terante. Kalau kurang jana balam nundu ante. Malah harasa sama tu. Itu lah. Amna, malah enna pandade. Preethu swag. Yerau, har Balakrishna. Balwam. Ini bagus kuda. Ngidura. Not company all catering Preethu. Preethu. Nah, itu catering. ಕ್ಯಾಟ್ರಿಂಗ್ ಇಡು ಆಜಿನ ಬಂದಿಲ್ಲ ಆಜಿನ ಜನ ತಡಿ ಎರ್ಮಾನುತ್ತೇವೆ ಜನ ಆತಿರ್ ನಿಕ್ಕು ತುವಾರ್ ಪಾಡ್ತಾರೆ ಆಟಾಡ್ತಾನೆ ಬಾರ್ದು ಇದೇ ತಿಕ್ಕದಿಜೆ ಈ ತೆತ್ತಿ ತಿಸ್ಪೈ ಪಂಡ ಅವು ಮನಗ ಇಜಿ ಮುಲ್ಲ ಆಗುಂಡೆ ಅಂಚಾದ ಎಂಗುಲ್ ಬನ್ಪುಜ ದಾಲ ಅವು ಬರಂಗಲ್ಲ ಟ್ರೇಡ್ ಮೈಂಡ್ ಆತು ಎಂತ ಅವು ಸೈಯಡ್ ಅಂತಂತು ಸುಧಾರ್ತಾರ ಗೀರೋಸ್ಟ್ ಇದು ಸುಕ್ಕ ಗಿಕ್ಕ ಏಪಲ ಗೀರೋಸ್ಟ್ ಮಾಡ್ಪಾರಾಗ್ಲೇ ಮರ್ಲ ಅವು ನಿನ್ನ ಮದ್ಮೆ ಪ್ಲೇಟಿಗೆ 250 ಪಾಡ್ಗ ಗೀರೋಸ್ಟ್ ಚಿಲ್ಲಿ ಸ್ಪಾನ್ಸರ್ ಮಲ್ಪಲಾವ ಕುಕ್ಕಲ ತೋಡು ಸ್ಪಾನ್ಸರ್ ಯಾದ್ ಬಂಗ ಮದ್ಮೆನೆ ಅವಳು ಅಯ್ಯೋ ಸಾಮು ಪ್ರೀತು ಗಾಡಿ ನಿಂತ್ಕೊಂಬೆ ಗಾಡಿ ಬರ್ತನ್ ಸೈಡ್ ನರ್ತೊಂಬು ಸಾಮು ಇದು ಬಂದ್ ಮಲ್ತಾನೆ ಏನಾದ್ರು ಅಪ್ಪನಿಗೆ ಕಾಲ್ ಮಾಡ್ಬೇವಲ್ಲ ಅವ ಹೌದೇ ಬಂದ್ ಮಲ್ಪರೆ ಈ ಮಿತ್ತು ಬಲ ಸೀದೆ ಬಕ್ಕ ಗಾಡಿ ಬತ್ತೊಂಬು ಆತ್ ಬಂಗು ಗಾಡಿಗೆ ಪ್ಲೀಸ್ ಮೇರಿ ಇಲ್ಲ ಮೇ ಮಿತ್ತು ಬಲ ಬಕ್ಕ ಬತ್ತೊಂಬು ಅವ್ರು ಜನ ಪೇರಿಯಾ ಜನ ಇತ್ತು ನೀನು ಎಲ್ಲ ಬ್ಲಾಗ್ ಮಾಡ್ತಾರೆ ಮುಲ್ತೆ ನಡೆ ಮುಟ್ಟು ಜನ ಬೋದು ಇವಳಿಗೆ ಕೆಲಸ ಉಂಟು ಪಂಬು ಮಾಡಿ ಇವಳು ಲಾಗಲ್ಲಿ ಬಿದ್ದಿದ್ದಾಳೆ ಮುಂದೆ ಊರದ ಜವನರು ಗೊಬ್ಬುನು ಅವೇ ಲಿಮನ್ ಪಾಡ್ದಾನಿ ರೈಸ್ ಒಂದು ವಿಡಿಯೋ ಪಾಡ್ನಿದ ಅಲ್ಲ ವ್ಯೂಸ್ ಆಗ್ತಿದ್ಯಾ ಮಂಗೆ ಒಂದು ಬಿಗ್ ನಿನ್ನ ಲಾಗ ತುವಾರೆ ಜನಕ್ಕೆ ಮಾರ್ಲ ಕಪ್ಪಾನಿ ಮಗ್ಗ ಒಂದತ್ತೊಂದು ನನ್ನ ಬ್ಯಾನರ್ ಬೂಣದ ನಟ ಬ್ಯಾನರ್ ಯಾ ಫೇಮಸ್ ಆಯ್ನ ಇತ್ತಯ ಫೇಮಸ್ ಆಗಿದ್ದಾನೆ ಇವೆ ಮಂಗೆ ಬೂರು ಮುಂದೆ ಇರ್ತೀರ ಮುನ್ನನೆ ಬರ್ತೀನಿ ಆರತ್ತೆ ಕಡೆ ಬತ್ತು ಬೋದಾತನ ನಾನು ಕೂಲಿ ಮಾತಾಡೋದು ಓಜಿನ್ ಕುಂಡ್ಲಿಗೆ ಇನಿಯಾ ಹೊರಗಾಡಿ ಪಕ್ಕಲಾಡಿ ಚರ್ಚ್ ಆಡ್ದೆ ಸಕ್ಕತ್ತಾತು ಚರ್ಚ್ ಬಂತೀನಿ ಪಕ್ಕಡ ನನಗಿತ್ತು ಚರ್ಚೆ ವಾತ್ಲಾಯ್ಕ ಅಂದ ಆಯ್ಕಾತು ಮಸ್ತ್ ಎಲ್ಲ ಓಪನಿಂಗ್ ಯಾ ಮಾಡಿ ಪೋದಿ ಅಂದ ವೆಡ್ಡೆ ಯಾನ್ ಆಕ್ಚುಲಿ ಅವು ಇಂಚಿ ಮಾಮಂದಿ ಅಕುಲು ಮೂಲ ಆಫ್ರಿಕಾ ಹೊಡೆದು ಗೋಳನೆ ಈರೆ ಕೆನಡಾ ಹಿಡಿದು ಅತ್ತೆ ಪ್ರೀತು ಏ ಗಾಡಿ ಕೊರ್ಮೆ ನಾಯಿ
ಗುರು ಸೀಕ್ರೆಟ್ ಪನ್ನಿ ಹೆಂಗ್ ಸೇಮ್ ಪ್ಯಾಂಟ್ ಅನ್ನೋದು ಉಂಟು ಸೇಮ್ ಟು ಸೇಮ್ ಪ್ಯಾಂಟ್ ಅಂದತ ಸೇಮ್ ಏನು ಎಂಟದು ಅಲ್ಲಿ ಹೊಲ ತುಯ್ಲಕ್ಕ ಅವನನ್ನು ತುಬ್ಬಿಂಗ ಓಲ್ ಕಟ್ಟುಂಡೆ ಗೇತೊಂದಿನಿ ಓಲ್ ಕಾರ್ಲ ಹರ್ಬೋಡ್ ಮಾಡಿದೀನಿ ಇದೀ ನೆತ್ತಕೊಳ್ ಏದ್ ಜಾತ ಬೈದಿನಿ ಪಿದಾಡ್ನಿ ಪಾತಿರ್ ಸಾಕಂಡು ಈಗ ಸ್ಟೋರಿಗೆ ಏನು ಸ್ವಿಮ್ಮಿಂಗ್ ಪೂಲ್ ಪೂರ ಕೇಂದ್ ಬಚ್ಚಿನ್ ಮೊಲೆ ಕೊಂಚ ಎಕ್ಸಾಮ್ಗೆ ಸೆಮ್ ಹೆಂಗ ಹೊಟ್ಟು ಬೈದು ಅಲ್ ಬೋಲು ಕಟ್ ಮಲ್ಪು ಪುನೀತ್ ಚೂರು ಅವನೇ ನಾಯಿ ದಾದ್ದೆ ಅರ್ಧ ಗಂಟೆ ಜಾಸ್ತಿ ಆಗು ಹಿಡನ್ ಗುವೆಲ್ ಇನ್ ಬೋಳ ಹೆಂಗನ ಪಿಜ್ಜಿ ಒಂದು ಜನ ಕೆಲವೊಂದು ಸ್ಟೋರಿ ಪುಣತ ಹಿಡನ್ ಇನ್ ಅನ್ಪುನು ಅವು ಕೆರೆ ಹಿಡನ್ ಕೆರೆ ಅಂದು ಮುಂತಲ ಹಿಡನ್ ಗುವೆಲ್ಲದ ನಮ್ಮ ಅಲ್ಪಂಜಿ ಕಪ್ಪೆಲ್ಲ ಒಂದಿಟ್ಟಿಜ್ಜ ಕಿರೀಟು ಒಂದು ಕಿರೀಟು ನೀರಿಜ್ಜ ಮುಲ್ಕೊಂಡತೆ ಒಂದುಂಡದೆ ಬೈ ಉಂಡತೆ ಅವನ್ ಪುರ ಮಂಡೆ ನಾಯಿ ವೀಪಿತ್ತಲಯ ఏ మీన్ ఉండియా అలయా ఏ మీన్ ನೆನಪುಂಡ ಬರ್ಸ ಟೈಮ್ ಬರ್ತಾವ ಅನುಷಾನ ಚಪ್ಪಲ್ ಯಾಕರೆ ಶಾಲೆ ಮೀನ್ ಪತ್ತಿಗನ ಅನುಷಾನ ಚಪ್ಪಲ್ ನೇಕು ಹಸಿಯ ನೆನಪುಂಡ ಆವಾಗ ತಿಕ್ಕಿದಿನ ಜೊತೆ ನಮಕ್ ವಾ ಮೀನುಂಡಿಯಾ ಅವಳ ಮೀನ್ I confused on avuna ಒಂದು ಬಬ್ಲಿ ಕನ್ಫ್ಯೂಸ್ ಆದ ಅಂದ ಆಕಲೆ వచ్చిలే బాబు వచ్చిలే ఇంచాపులు ఇంచ ಕುಡರ ಕೊರ್ಲೆ ಕಿಸ್ಬರ್ನೇಟ ಅಲ್ಲಿ ಒಚ್ಚು ನಲ್ಪ ಕುಡರ ಟಾಟಾ ಅವು ಬೇಗ ಮಾಡಿ ಸಿಸ್ಟಿ ಬಾಯ್ ಎಂಕ ಬಾಯ್ ಹೋಯ್ ವರ್ಕಿಗಾಗಿ ಪರದಾಟ ನಾನು ಮಾರ ಐತಾರ ಮುಗಿನದ ಮಾರ ಬೇಲೆ ಕೋಡೆ ಸಮೇತ ರಜೆ ನಿಕ್ಕದಾನೆ ರಜೆ ನೆಪ್ಪು ಶನಿವಾರ ಆಯ್ತಾರ ಹೊತ್ತಿಗೆ ನೋಡು ಬನ್ನಾಗ ಆಯ್ಕೊಂಡತ್ತ ನಾವು ನೆಟೇನೆ ನಪ್ಪೆಲ್ಲ ಒಂದಿತ್ತದ ಪೂರ ಶಾಲೆ ಪುರ ಪೋನಾಗ ನಾಯಿ ಅಲ್ಲಿದೆ ನಾಯಿಯ ಒಡತಿ ಇಲ್ಲಿದ್ದಾಳೆ ಒಡತಿನ ಯಜಮಾನಿ ಇಲ್ಲಿದ್ದಾಳೆ ಏಯ್ ಜಾಕಿ ಜಾನಿಯಾ ಪೂರ ಬಿಸಿ ಹೊಟ್ಟೆ ಬಿಸಿ ನಿನ್ನ ಮೊಬೈಲ್ ಇತ್ತನ ಬಿಸಿ ಆತು ಅವಾಯಿ ಬತ್ತಿದೆ ನಿನ್ನ ನಾಯಿ ಲಕ್ ಪೋಮಿಲ್ಲ ಬಾಯ್